ದೇಶಡು ಅನಧಿಕೃತ ತುರ್ತು ಪರಿಸ್ಥಿತಿ ಉಂಡು. ವಿಜಯ್ ಮಲ್ಯ ನೀರವ್ ಮೋದಿಯರ್ ನಂಚಿನ ಕಳ್ವೆರೆಗ್ ಪಿದೈ ದೇಶಡು ಉಂತೆರೆ ಟ್ರಾವೆಲ್ ಏಜೆಂಟ್ ನಂಚ ಕೇಂದ್ರ ಸರ್ಕಾರ ಕೆಲಸ ಮಲ್ತೊಂದುಂಡು. ಅಂಚದ್ದು ದೇಶಡೋರ್ ಮಿಡ ಭಾರತ ಉರಿಪಾಲೆ ಅಭಿಯಾನ ದೀವೊಂದಂದು ಎಸ್ಡಿಪಿಐ ರಾಷ್ಟ್ರೀಯ ಗುರ್ಕಾರ್ಯರು ಎಂಕೆ ಫೈಸಿ ಪಂತರ. ಎಸ್ಡಿಪಿಐ ರಾಷ್ಟ್ರೀಯ ಗುರ್ಕಾರ್ಯರು ಎಂಕೆ ಫೈಸಿ ಅಂಗಾರೆ ಕುಡ್ಲದ ಎಸ್ಡಿಪಿಐ ಆಫೀಸ್ ಸುದ್ದಿಕುಟ್ಟುಡು ಪಾತಿರ್ದು ಭಾರತ ಡೋರ್ಮಿಡ್ ದೇಶ ಉರಿಪಾಯರೆ ಸೋಷಲಿಸ್ಟ್ ಡೆಮೊಕ್ರೆಟಿಕ್ ಪಾರ್ಟಿ ಆಫ್ ಇಂಡಿಯಾ ಅಭಿಯಾನ ದೀವೊಂದುಂಡು. ದೇಶಡು ಅನಧಿಕೃತ ತುರ್ತು ಪರಿಸ್ಥಿತಿ ಉಂಡು. ಕೇಂದ್ರ ಸರ್ಕಾರ ಬೇತೆ ಬೇತೆ ಪುದರಡು ಪರ ಕೇಸಲೇನು ಕೂಡ ದೆತ್ತದು ಜನಕ್ಲಿನ ಬಾಯಿ ಮುಚ್ಚಾಯರೆ ತೂವೊಂದುಂಡು. ಕಪ್ಪು ಪಣವು ಕನಪ ಅಂದು ಮಂಗೆ ಮಲ್ತೆರ ಅವೇನು ದಿಂಜಾಯರೆ ನೋಟ್ ಬಂದ್ ಕನತ್ತೆರ. ವಿಜಯ್ ಮಲ್ಯ ನೀರವ್ ಮೋದಿ ನಂಚಿನ ಕಲ್ವೆರೆಗ್ ಪಿದೈ ದೇಶಡು ಉಂತೆರೆ ಕೇಂದ್ರ ಸರ್ಕಾರ ಟ್ರಾವೆಲ್ ಏಜೆಂಟ್ ನಂಚ ಕೆಲಸ ಮಲ್ತೊಂದುಂಡು ದೂರಿಯರ. ನರೇಂದ್ರ ಮೋದಿ ಪ್ರಧಾನಿ ಆಯ್ನಿಡ್ದು ಬೊಕ್ಕ ಇಂಚಿನ ಮಾತ ನಡತೊಂದುಂಡು. ಬ್ಯಾಂಕ್ಲೆಡ್ 1 ಲಕ್ಷ ರೂಪಾಯಿ ಸಾಲ ತಿಕ್ಕಂದಿನಂಚಿನ ಸ್ಥಿತಿ ಉಂಡಾತಂಡ. ಪೆಟ್ರೋಲ್ ಡೀಸೆಲ್ ಬಿಲೆ ನಿಯಂತ್ರಣ ಮಲ್ಪನವು ಎಂಕ್ಲೆನ ಕೈಟಿ ಜಿಂದ್ ಕೇಂದ್ರ ಮಂತ್ರಿ ಇರ್ಪನಂದುಲ್ಲೆರ. ಈ ಮಾತ ಅತಂತ್ರ ಸ್ಥಿತಿ ಹಿಡ್ದು ಭಾರತ ಉರಿಪಾಯರೆಗಾದ ಅಭಿಯಾನ ದೀವೊಂದಾಂದ್ ಎಂಕೆ ಫೈಜಿ ಪಂಡೆರ. ಎಸ್ಡಿಪಿಐ ಪದಾಧಿಕಾರಿಲು ಸುದ್ದಿ ಕೊಟ್ಟೊಡಿತ್ತೆರ. हिंदुस्तान के अंदर ये 4 साल में एकदम जनता को परेशान कर दिया है, ख़राब कर दिया है। महंगाई चल रहा है, महंगाई कंट्रोल करना है तो ये पेट्रोल डीजल की दाम कंट्रोल करना है, लेकिन वो कंट्रोल करने का पावर हमारे हाथ में नहीं है बोल के एक सेंट्रल मिनिस्टर स्टेटमेंट दे रहे। उसके साथ साथ अभी तो फ्रांस के राफेल ये एग्रीमेंट में कैसे हमारे पैसे को कॉरपोरेट वालों को देने के लिए हमारे गवर्नमेंट कोशिश कर रहे हैं कि अगर पार्लियामेंट नहीं चल रही है और कोई इमरजेंसी आ जाती तो आप ऑर्डिनेंस लाएंगे। जब वो बिल अंडर कंसीडरेशन था तो फिर आपको ऑर्डिनेंस लाने की ज़रूरत क्या थी? यानी आप कॉन्स्टिट्यूशन के साथ भी खेल कर रहे हैं। ये बात और भी है कि आप अगर सिर्फ मुसलमान औरतों का क्यों भला करना चाहते हैं? उनकी तादाद सिर्फ 0.3% है। सिर्फ पूरे मुल्क में जो इंस्टेंट 3 तलाक की तादाद है वो अभी तक 20,000 है, 2,000 है। और जो अबेंडेंट औरतें हैं और पूरी औरतें जिनको साथ धोखा हुआ है उनकी तादाद 22 लाख है। तो आप 22 लाख को क्यों नहीं इंक्लूड करते? सारे लोगों की जब इस तरह की औरतों की मुश्किल है तो सबके लिए करो।